ಏ ನೇ ಇದೆ. ಅಯ್ಯೋ ದೇವರೇ, ಬೇತಿ ಕೊಂಡೆ ಮಾರ ಅರಸಿನ ಶಕಿ. ಇದೇ. ಆ? ನಮ್ಮ ಲೋಕದ ಜನಗಳು ಅನ್ಕಲ್ಚರ್ಡ್ ಪೀಪಲ್ ಮತ್ತ. ಇತ್ತ ದಾನಾಂಡ್ ಮಾರಾಯ. ಇದೇ ತೋಜಿ ಪುಳ್ಯಗರೆ ಪರ್ದು ಬರ್ದು ತೈತಪ್ಪ. ಹಾ ಪಾತೆರ ಈ ಬಂದ್ರೆ ಬಲ್ಲಿಯಪ್ಪ ನಾದು ಇದೆಲ್ಲ ಪೋಪೆಂದು. ಇದೇ ಇದು ಒಂದು ವಿಷಯ. ದಾನಾಂಡ್ ಮಾರಾಯ, ಎಂಗ್ ಲೇಟ್ ಆಡಿ ನಾನು ಪೋಪೆ ಮಾರಾಯ. ಅಂದ್ರೆ ಪೋಣ ಇದೇ ಒಂದು ಕೋಡೆ ಅವಿತ್ತವೆ. ಯಾನ್ ಓಲೋಲುಪ್ಪ ಎಂಕೆ ಗೊತ್ತುಜ್ಜಿ ಮಾರಾಯ, ಯಾನ್ ಓಲಿತ್ತೆ ಪನು ಪುಣ್ಯ ಆತ್ಮ. ಐನ್ ಎಂಚ ಪನ್ಪುಣ್ಯ? ಎಂಚಿನ ಮಾರಾಯ? ಬಟ್ಟಿನ ಪುರ ಕೊಡುಪೇರು. ಎಂಚಿನ ಜಲ್ಲಿಯ ಮಾರಾಯ? ಚೆಕ್ ಅವು ಉರಿತ ನಡೆ ಪಾಡುವೇರು. ಎಂಚಿನ ಸಿಮೆಂಟ? ಒಗೆಂಚಿನ ಮಾರಾಯ? ಅತ್ತಪ್ಪ. ಒಗೆಂಚಿನ? ಅವು ಸೈನದ ಪಾಡ್ದು ಮಿತ್ತು ಪಾಡ್ದು ಮುಚ್ಚುವೇರು. ಎಂಚಿನ ಮಂಡ ಮಾರಾಯ? ಅಲ್ಲೇ ಅವೇ ಈ ಕೂಡ ಮಣ್ಣ ಕೂಡ ಹಿಡಿತದ. ನಿಕ್ ಈ ತೇರು ಮನೆಯರೆ ಈತ್ ಒಟ್ಟು ಗುರ್ದೆತ್ತದ ಕೌಂತದ ಗೋರಿಗಡ್ದಾಡ ಮಣ್ಣ ಗುಟ್ಟೆ ಪಂಡ ಮುಗೀಜ ಮಾರಾಯ. ಮಣ್ಣು ಹಿಡಿತಾರ. ಯಾರ ಉಳಿತ ನಿಕ್ಕದಾನ ಮಾರಾಯ? They ಕೋಡೆ ಮಣ್ಣ ಗುಡ್ಡಿಡ್ ಬೆಟ್ಟಚ್ಚ ಬೆಟ್ಟ. ಈತ ಐದು ಮನೆಯರೆ ಏನೊಂದು ಮುಳುಗ್ತಾಯಿನ ಮಣ್ಣ ಗುಡ್ಡದ ವಾ ಪೆಟ್ಟು ಮಾರಾಯ, ಮುಳ್ತ ಪೆಟ್ಟು ಗೊತ್ತುಂಡ ಯಾಂಗ್ ಅಲ್ಪವೇ ಅಲ್ಲ ಅಲ್ಪ ತೊಲಗೆ ಅಲ್ಪ ಕಿಕ್ಕ ಪೆಟ್ಟು. You don't